Hi guys, welcome back to my new vlog. ಮಸ್ತ್ ದಿನ ಅಂಡ್ ವ್ಲಾಗ್ ಮಲ್ಪಂದೆ ಪಂಡಾನ್ ಬಿಸಿ ಇತ್ತೆ ಅನಿತ ವರ್ಕ್‌ಗೆ ಪೋಂದಿಪ್ಪುನಿರ್ದಾದ್ರೆ ಇಂಕ್ ವ್ಲಾಗ್ ಪಾಡ್ರೆ ಅದು ಇಜ್ಜಾಂಡ್ ಬೊಕ ಎಡಿಟ್ ಮನ್ಪೆಲ್ಲ ಟೈಮ್ ಇಜ್ಜಾಂಡ್ ಅಂಚ ಇನಿ ಯಾನ್ ಎನ್ನ ಅತ್ತಿಗೆನೆ ಎಲ್ಲಡ್ ಪಂಡೆನ ಬೆಣ್ಣ ಅಕ್ಕನ ಎಲ್ಲಡ್ ತಮ್ಮನ ದಾನಿ ತಮ್ಮನಗ್ ಪೋದಿತ್ತ ಅಪಗದ ವಿಡಿಯೋಸ್ ಆ್ಯನ್ ಅಪ್ಲೋಡ್ ಮಲ್ತಂದೊಲ್ಲೆ ತೂಲೆ ಇಂಚ ಎತ್ತನ್ ಪಂದೆ. Apa sih?